ನಮಸ್ಕಾರ ಏನು ಉಳ್ಳರು ನಿಖಿಲ್ ಮಾತ್ರ ಸೌಖ್ಯ ಮತ್ತು ಸೂಪರ್ ಆಗುತ್ತೆ ಇನ್ನು ಓಡೆ ಬೈದೆ ಪಂಡ ದೊಡ್ಡಮ್ಮನಡೆ ಬೈದೆ ಇನ್ನು ದೊಡ್ಡಮ್ಮನವ್ರು ಭೂತ ಅಂಚೆ ಇತ್ತೆ ನಾನು ಕಾರ್ ಇರ್ತೇನೆ ಅಂದಲ್ಲ ಆಲ್ಮೋಸ್ಟ್ ಬೇರೆ ದಾಂಡ್ ಇನ್ನಿತ್ತ ಈ ಬ್ಲಾಗ್ ಇಡ್ನಮ್ಮ ಹೆಂಗಿಲ್ಲ ನಮ್ಮ ದೊಡ್ಡಮ್ಮನ ಇಲ್ಲದ ಇನ್ನಿತ್ತ ವೀಡಿಯೋಡು ಇನ್ನಿತ್ತ ಭೂತದ ವೀಡಿಯೋ చూసుకోండి ಇದಾದದೆ ರೂಪ ಕಂಟಿನ್ಯೂ ಸೆಂಟೆನ್ಸ್ ಇನ್ನಿತ್ತ ವೀಡಿಯೋ ಅದಾಗದ ಜೋನು ಕಂಟೆಂಟ್ ಈಗ ಗೊತ್ತೇ ಒಂದು ಜಿಪನಿಯರೇ ಮಸ್ತ್ ಸಮಯ ಉಂಟದ ಭೂತೋಗು ಇನ್ನಿತ್ತ ವೀಡಿಯೋದು ಸ್ಪೆಷಲ್ ಇದೆ ನಮ್ಮ ದೊಡ್ಡ ಮನೆಯಲ್ಲದ ಭೂತೋಗು ಆತಿ ಸ್ಪೆಷಲ್ ಒಂದು ಆಲೋಚಿ ಆಮೇಲೆ ರೂಪನಾಕಲು ಕೋರಿಲೊಂಬ ಒಂದುಳ್ಳೇರು ಈ ಮೆಟ್ಟನ ಕಾರ್ಯ ಬೇರೆ ಆಂಡ್ ಬರೀ ಪ್ರವಾಕಲದು ಅನ್ನಲ್ಲೇರು ಊರೇರು ಊರೇನ ಪರಿಚಯ ಅಂತ ಕೊಡ್ತಾರೆ ಹೇಗೆ ಎಸ್ ಡನ್ ಧಾರಾಯಿ ಬೇರೆ ನಾನೆಲ್ಲ ಕಡ್ಕೊಂಡು ಧಾರಾಯಿ ಬೇರೆ ಲಾಸ್ಟ್ ನನಗೆ ಬೇರೆ ಬಂತು ಬೇಡ ಅದು ಪೂರ ದೇತದ ಈ ತೋರಿದೀವಿ ಕೋರಿಲು ಬಂದುಲ್ಲೇರ ರಡ್ಡ ಜನ ಒಂಜಿ ಸಮೀಕ್ಷಾ ಹಾಯ್ ಸಮೀಕ್ಷಾ ಹಾಯ್ ಬೊಕೊಂಜಿ ರೂಪನ ಗುರ್ತಂಡದ ನಿಕ್ಲಿ ಹಾಯ್ ದನ ಉಲ್ಲೆ ಅಲ್ಪ ಪ್ರಭಕ್ಕ ಉಲ್ಲೇರು ಅರ್ಜುದು ಬಲ್ತೇರು ಮುಂದು ಎಂಕಲ್ಲ ಸುರೇಂದ್ರನ್ನೇ ಅಣ್ಣ ಹಾಯ್ ನಮಸ್ಕಾರ ಅಂದಿ ಅಣ್ಣ ಒಂಜಿ ಇನಿತ ದಿನದ ಬಗ್ಗೆ ದಾಲ ಕನ್ಪಾರೆ ಮಾತಾರೆಲ್ಲ ಭೂತೋಗ್ಲೆಪ್ಪಲೆ ವಿಡಿಯೋ ಮಾಡಿ ಅಲ್ಲೇ ఇది ఎట్లా ఇల్లాడు దైవ దేవరికి అగిలుండు అంచ మాత్రం లేపినాత్ మళ్ళా జన ఆత్జ భలే ಬರ್ಕ ಭಾರತಕ್ಕನ ಮಲ್ಲಿಗೆ ಕೃಷಿ ಕೆಲವ್ದು ಅಯ್ಯ ಉಂಡು ಅಲ್ಪ ಅಲ್ಪ ಉಂಡು ಅಲ್ಪಲ ಇತ್ತಾನ ಅದ ಕಡೆ ಯಾನ ಪೆರೆ ಒಂದಿತ್ತು ಅಲ್ಪ ಪಿರೌಡ್ಲ ಇತ್ತಾನ ಅದು ಪರ ಕಿನ್ನಿದೆ ಈಕಲು ಒಂದೆಟ್ಟಿತ್ತ ಪೂ ಕೊಯ್ಪೇರ ಆತನ ಕೆಲವು ಪೂ ಮಲ್ಲಿಗೆ ಆತನ ನೆಟ್ಟು ಭಾರತಕ್ಕನ ಬರೋಡು ಭಾರತಕ್ಕನ ಎಂಟ್ರಿ ಆತಜ್ಜಿ ಇತ್ತ ಪಾತೇರಿಯರತ ಅರ್ನ ಮಗೇಂಬೆ ಸೆಟ್ಟಿಂಗ್ ಅವನುಂಡು ಬರ್ಸಗತ್ತು ಒಣಸುಗ ಜಾಗ ಯಾವ ಜಿನೆಟೆ ದಾದ ಮಾರಯ್ಯ ಇಂಬೆ ಉಪದ್ರ ಮನ್ಪುನು ಚಂಡೀಪುರ ಮನ್ಪುನು ಓಂಕ್ರಪ್ಪೆ ಭಾರತಕ್ಕನ ಮಲ್ಲಿಗೆದ ಕೃಷಿ ಮೇರೆ ಭಾರತಕ್ಕೆ ಬತ್ತೇರು ಫೈನಲಿ ಬೇಲೆ ಇರ್ದು ಅಕ್ಕ ಇಂಚಿ ತುಲೆಗೆ ಪೂರ ಒಂದೆರಡು ಬೊಕ್ಕಾರ ಐಕ ಚಟ್ಟಿಗೆ ಪಾಡುವೇರು ಫಸ್ಟ್ ನೆಟ್ಟು ನಡ್ಪುನ ಎರಡು ಎತ್ತದ ಐಕ ಪಾಡು ಅರ್ನನೆ ಪೂರ ಕೃಷಿ ಈ ಮೇಟುಂಡು ಒಂತ ಅಲ್ಪ ಉಂಡು ಒಣಸುಗ ಜಾಗ ಹೊಡತ ನೆಟೆ ಐಕ ನೆಟೆ ಐತಿ నేను ಪೂರ ಧಾಮೈಕ ಪಾಡ್ಯಾರ ಇತ್ತೇನ ಬುಲಿಪುನ ಕಾರ್ಯಕ್ರಮನ ನಾನೀಗ ಬುಲಿಪುನ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇನೆ ಹೆಲ್ಮೆಟ್ ದಿಯೋಡಿಗೆ ಎಂಚಿನ ಪುರ ಉಪದ್ರ ಸೆಕ್ ಎಂಚಿನ ಪುರ ಪ್ರತಿಭೆಲು ಉಲ್ಲ ಅಂತ ಪನಿಯರ ಹಾಕುಜಿ ಐಕೊಂಡು ಮೂಲ ಇಪ್ಪರಲ್ಲಿ ಇತ್ತಾನೆ ಆ್ಯಕ್ಚುಲ್ ಅದು ಒಂದಲ್ಲ ಪ್ರೋ ಹತ್ತು ನೀರುಳ್ಳಿ ಕಟ್ಟು ಮನ್ಪುನಿಟ್ಟು ಬಟ್ ಓಕೆ ಬುಲ್ಪರೆಂಡು ಮಾತ್ರ ಕೆಲವರು ಕಣ್ಪೇರು ಮಾರ ಮಂಡೆಗೆ ನೀರುಳ್ಳಿ ಚೋಲಿದಿಂದ ಅಂದದೇ ರೂಪ ಹೋದ್ಬೋದು ಅಳ್ಳಕ್ಕೆ ಏನು ಆಯ್ತಾ ಮಂಡೆಗೆ ಚೋಲಿದೀಪ ತುಕ ಚೋಲಿ ಹತ್ತು ಆಯ್ತಾ ಗಿಡ ಅಂದಿಂದಲ್ಲ ಮೂಲ ಇತ್ತ ಏನು ಬುಲ್ಪೆ ಹಾಂ ದಾದಾ ಆವಿಯೇ ದಾದಲ್ಲ ಅವ್ರಿ ಆ ನೀರುಳ್ಳಿ ಮೂರು ಅಂದಿಲ್ಲ ಅವ್ರಿಗೊಂದು ಮಾರ ಇತ್ತೇನೆ ನಾನು ಎಂಚನ ದೇವ್ರಿಗೆ ಗೊತ್ತು ಪದ್ರಾಟ ನೀರುಳ್ಳಿ ಉಂಡು ಅಕಡೆ ಹತ್ತಿಗೆ ಪೂರ ಮೂರ್ದೇರು ಆಲ್ಮೋಸ್ಟ್ ಪ್ರಭಾತಕ್ಕ ಅವಳು ಮೂರ್ದೇರು ಮೇರ ಅತ್ತಿಗೆ
ನೀರುಳ್ಳಿ 3 ದೇರ್ ಅಲ್ಲಿ ಫ್ರಿಜ್ ಇಡ್ತೂಲೆ ಪೂರ ಖಾಲಿ ಅಣ್ಣ ಆಂಡಲ್ಲ ಯಾನು 3 ಮೂರೊಡೆ ಎಂಕಲ್ ಎಂಕೊಂಜಿ ಬೇಲೆ ಕೊರ್ಪೆರು ಮಾರ್ರೆ ಒಂಜಿ ತಾರೈ ಬೇರೆನ ಒಂಜಿ ನೀರುಳ್ಳಿ 3ನ ಏನೊಂಜಿ ತಿಕ್ಕುನೇ ಅಪರೂಪ ತಿಕ್ಕನ್ನ ಇಂಚಿತ್ತ 3ನ ಬೇಲೆ ನೆಂಕು ಕೊರ್ಪು ನೀರುಳ್ಳಿನ ನೀರಿಡು ಲುಂಬುಂಡ ಒಂದು ಬರ್ಪುಜಿಗೆ ಕನ್ನ ನೀರು ಬರ್ಪುಜಿಗೆ ಅದ ಓಕೆ ರಡ್ಡ ನೀರು ದೀಡು 3 ಎನ್ನ ಕುಂಬಾರು ಇನ್ನಿತ್ತ ದಿನತ ವೈಬ್ ಒಂಜಿ ಬೇತನೆತ ಸೂಪರ್ ವೈಬ್ ಮಾಡಿ ಮಾತೆಲ್ಲ ಕೋರಿ ಲುಂಬುನು ತಾರ ಇಪ್ಪೇನು ನೀರುಳ್ಳಿ 3ನು ಉಲಾಯಿಡು ಅಡಿಗೆ ಮನ್ಪುನು ಬಾಜನ ಚಿತ್ತು ಬಾಡುನು ಉಂದುವೆ ಪೂರ ಫ್ಯಾಮಿಲಿ ಪೂರ ಸೇರಿ ಜೋಕು ನೀರಡು ಗೊಬ್ಬುನಿ ಅಕ್ಲೆಗೆ ನೆರ್ಪುನಿ ರೂಪಗ ಬೇಲೆ ಕಣ್ಣಲ್ಲಿ ನೀರು ಬರುತ್ತದೆ ಚಿನ್ನ ಮಾರೆ ಅನ್ಪಿದ ಕುಲ್ದಿನಿ ಕಣ್ಣಲ್ಲಿ ನೀರು ಬರ್ಕೊಂಡೊಂದು ಬಟ್ ನೋಯು ಅಚ್ಚಲ್ಲದ ಎಂಕುಲು ನೀರಲ್ಲಿ ಮರ್ಡರ್ ನಂತ ಅಂಚ ಎಂಕುಲು ಬುಲ್ ಕೊಡ ದಾನೆ ಈಗ ದಮ್ಮನು ಈಗ ಚಂಡಿ ಹೇಳ್ತೀನ ಮಾತೆಲ್ಲ ಚಂಡಿನಾ ಎಂಕ್ಲೆಲ್ಲ ಚಂಡಿ ಮನ್ಪುಲೆಂಬೆ ಪೂರ ಚಂಡಿ ಆತರಿಗೆ ಎಂಕುಲ್ದಾನೆ ಅತ್ತಿಗೆ ಮುಂದಿಲೆಗೆ ಅರೆ ಗೊತ್ತೇ ಇಪ್ಪಡು ಇಪ್ಪಡು ಅವ್ರ ಇಪ್ಪಡು ಅರ್ಧ ಮೋನೆ ತೋಜಿದ್ದೇನೆ ಕಿರಿಕಿರಿ ಹಾಕೊಂಡ ಹಚ್ಚನೆ ರಡ್ ನೀರುಳ್ಳಿ ಇಲ್ಲ ಚೆಕ್ ನೀರುಳ್ಳಿ 3 ಇಂಜಿಂಡಲ್ಲ ಮೀಯರ ಬತ್ತಿತ್ತ ಇಲ್ಲಗ ಯಾಲ್ಲ ಸಮೀಕ್ಷಲ ಮೀದು ಕೂಡ ದೊಡ್ಡ ಮನಟೆ ಪೋಂದಿಲ್ಲ ಬೂತದು ಅದೆಲ್ಲ ಇಲ್ಲ ಎಂಕ್ಲ ಇಲ್ಲ ಆತ ದೊಡ್ಡ ಮನೆ ಅವಳು ಅಲ್ಪ ಲೈಟ್ ತೋಜುನತ ಅಲ್ಪ ಎಂಕ್ಲ ದೊಡ್ಡ ಮನೆ ಇಲ್ಲ ಯಾನ್ ಗಾಡಿ ಹಿಡಿಯೋಪನ್ ದಯ ಪಂಡ ಚೂರು ಡ್ಯಾಮೇಜ್ ಆಯ್ತು ಲೈಕ್ ನಡಪರ ಹಾಕಿದ್ವಿ ಬಂಗ ಚಪ್ಪಲೀತೆ ಪಾತ್ರ ಬುಕ್ಕೆನ ಆತನ ಕಾರ್ ಮಕ್ಕಳು ಪೂರ ಡ್ರೆಸ್ ಕೋಡ್ ಪಾಡ್ಲೆಕ್ಕ ಬೊಲ್ದಂಗಿ ಪಾಡೊಂದೇರು ಮಾರೆ ರಶ್ಮಿ ಹಾಯ್ ಗೈಸ್ ಹಾಗೆಲ್ಲ ಕೋರಿ ಅವಳು ಮನ್ಪುನಾರ್ ಮೇರು ಅತ್ತಿಗೆ ಮೇರು ಸುಮಿತ್ರಕ್ಕನ ಎಂಟ್ರಿ ಲಾಸ್ಟ್ ಗಾಯಿನಿ ರೂಪ ನಮ್ಮನ ಆ ರೀತಿ ದಾದನ ಮಂದೊಲ್ಲೇರು ಮೂಲ್ ದಾದನ ಮೂಲ್ ಕುಡಂಜಿ ದೈವದ ಅಗಿಲ್ಗ ರೆಡಿ ಅವನುಂಟು ಹಾ ಮೇರೆ ಮಲ್ಪುನಾರ್ ಮೇರೆ ಅದಿಕ್ಕೋಡು ಅಗಿಲ್ದ ಪೂರ ಮೇರ್ನ ಬೇಲೆ ಪೂರ ಒಂದುಂಡು ಮುಲ್ ಬಾಜಂದೆಕ್ಕುವೇರಿ ಅಮ್ಮ ಎಂಚಿನ ಬೇಲೆ ಮುಲ್ ರೊಟ್ಟಿ ಆತಗ ಎಂಕಲ ಮುಲು ಅಗಿಲ್ಗ ರೊಟ್ಟಿ ಬಳಸುವ ಕೆಲವೇರ್ನ ಉಪ್ಪು ಬಳಸುವೇರ ಸುರೇಂದ್ರನ ಮೂಲಲ್ಲೇರ ಕರೆಂಟ್ ಕೊಂಡ ಸಮಸ್ಯೆ ಹಾಕೊಂಡು ಪಂಡದ ನಮ್ಮನ ಮೆಕ್ಯಾನಿಕ್ ಟೆಕ್ನಿಷಿಯನ್ ಬೊಂಬೈದಕ್ಕಲು ಬೆಲಕಾಯ್ತೀನಿ ಒಂದು ಒಳ್ಳೆಯ ಹಾ ಇರ್ಲ ತಿಂಡರ್
ಆ ರಗ್ಗಿನು ಮಾತ್ರ ಪೂರ ಎಲ್ಲ ಬೆಲಕಾಯಿ ತಿನ್ನೊಂದುಲ್ಲೆ ಚೀಪೆ ಬೆಲಕಾಯಿ ಬಾರಿ ಶೋಕುಂಡು ಜಿಂಡಲ್ಲ ಅದೇ ಮಿಟ್ಟ ಉಂಡು ಮೀಟ ಮೀಟ ಓ ಮೀರ್ನ ಗೊತ್ತುಂಡ ನವನ ಮುಕ್ಕಲ್ದಿ ಗೊತ್ತಿತ್ತು ನಗಲ್ ಕಮೆಂಟ್ ಅನ್ಕುಲೆ ಮಿಕ್ಕಿ ಬಡಾಪುಂಡ ಮಿಕ್ಕಿ ಬಡಾಪುಂಡೆ ಕಾರ್ ಬೇನೆ ಪುಣ ಕಾರ್ ಮಿತ್ತದ ಇದು ಕುಲೋ ನಿಲ್ ಮಿಕ್ಸಲ ಎಲ್ಲ ಮಕ್ಕಳಿದ್ದು ಮೋಯೆ ಮೋಯೆ ಎಲ್ಲ ಜಾಗ ಡಪ್ಪೆ ಹೊಡ್ತೀಪು ಅಪ್ಪೆಗೆ ವ್ಯವಸಾಯ ಪರಮಾತ್ಮ ಡಪ್ಪೆಗಳು ಡಪ್ಪೆ ಬಂದದ್ದಲ್ಲ ಕೋರಿ ತೊಲ್ಲೊಂದುಲ್ಲೆ ಪಾಪ ಒರಿಯೇ ಚೂರು ಹೆಲ್ಪ್ ಮಂತ್ಕ ಅಂದ್ ಬತ್ತೆ ಮನ್ಪ ಹೆಲ್ಪ್ ದಾದೆ ಬೊಂಡದ ನೀರೇ ಕ್ಲಾರ್ಕ್ ಪೂರ ತಿಂಡಲ್ಲ ಆಯ್ತ ಇಂಚನೆ ಪರೋಡ ವಯಸ್ಸಾತ ಅವಳ ಮಿತ್ತದೆಟ್ಟು ದಿತ್ತಿನ್ ಡೀಪ್ ಫ್ರೀಜರ್ ಬರ್ತಡೆ ಅಲ್ಲ ಅದೇ ಕೋರಿ ಪಾಡಿ ಕಡ್ಲೆ ಮನೋಲಿ ಚೂರು ಯಾವಾಗ ಬಸಲ ಬುರ್ಚಿ ಬುರ್ಚಿ ಬಲಸೊಂದುಲ್ಲ ಪೂರ ಪಕ್ಕ ಮೆಗ್ದಿನ ಪೂರ ಬಲಸನ ಜನಕ್ಕೆ ಲಾಸ್ಟ್ ಬಂತೆ ಅಂಚಾದೆ ಎಂಕ್ಲೆ ಬಲಸೊಂದುಲ್ಲ ಇರುತ್ತೆ ಯಾನ್ ವೆಜ್ 12 ಗಂಟೆ ಬೊಕ್ಕ ನಾನ್ ವೆಜ್ ಆರ್ ವೆಜ್ ಭಾರತಕ್ಕ ಏರ್ ಪನ್ನಿ ಚೂರ್ ಪಾಡು ನಾನು ರೊಟ್ಟಿಲ ಸಾಲ ರೆಡ್ಡೆ ಕೊದ್ದೆಲ್ ಬೊಕ್ಕ ರೊಟ್ಟಿ ಅವತ್ತೆ ಕೊದ್ದೆಲು ಪಾಡುನ ರೂಪಶ್ರೀ ಊರೇರ್ನ ಒಣಸಾಯಿ ಬೊಕ್ಕ ಮೂರು ಕ್ಲೀನಿಂಗ್ ಅವನುಂಡು ದೊಡ್ಡ ಮನೆ ಲಾಸ್ಟ್ ಒಣಸ ಅವನುಂಡು ಅಡಿಪು ಇರೋ ಒಚ್ಚು ಇರೋ ಎಲ್ಲ ಕಾಟೆ ಗಡ್ಡಿ ಕಡೆ ಒಂದುಲ್ಲೇರು ಬೊಕ್ಕ ಮೂಲು ತೂಕ ಮೂಲು ಬಾಜನಪುರ ದೆಕ್ಕೊಂದುಲ್ಲೇರು ಬಾಜನಪುರ ಯಾನೆಪಿದೆ ಮಾಡ್ತೀನಿ ದೆಕ್ಕರ ಮೂಲು ರೂಪ ರಶ್ಮಿ ಬೊಕ್ಕ ಸಮೀಕ್ಷಾ ಹಾಲು ನೀರು ಪಾಡ್ರೆ
ಹೆವಿ ವರ್ಕರ್ ಇತ್ತೆ ರೂಪ ಎಂಡಿಂಗೇ ಪಲ ರೂಪನೇ ಮನ್ಪುನು ಬಾಜನ ತಿಕ್ಕು ನೆರದ್ ತೆಕ್ಕೊಂದುಲ್ಲ ಅಲ್ಲರ್ತಿಲ್ಲಲ್ಲ ಅವ್ಳು ಬರಿಟ್ಟು ಅಳ್ಳಿಲು ಸೇಮ್ ಅಂತ ಒಂದು ಅಮ್ಮಿಗೆ ದೆಕ್ಕರೆ ಕೊಡ್ತೀನಿ ಮಲ್ಲ ಕಟಾರ ಬಾಜನ ಪೂರ ಉಪ್ಪುದ ಕರ ಅವು ಒಂದು ಪೂರಲ್ಲ ಉಂಟು ನೆಟೆ ಆತೆ ಇನ್ನಿತ ಬ್ಲಾಗ್ ಎಂಚ ಇತ್ತು ನೀನಿತ ಬ್ಲಾಗ್ ಈಗಲೇ ಇಷ್ಟ ಆತ ನನ್ನ ಇಷ್ಟ ಆದಿತ್ತು ನಾನು ಲೈಕ್ ಮನ್ಪ್ಲೇ ಓಕೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಪನೊಂದು ನೆಕ್ಸ್ಟ್ ಟೈಮ್ ಕೂಡ ಈ ವಿಡಿಯೋ ತಿಕ್ಕುವೆ ಅದನ್ನ ಟನಿಕ್ಲೆ ಮಾತಾಡಿಲ್ಲ ಚಟ್ಟ ಬೈ ಟೇಕ್ ಕೇರ್ ಸಲ್ಮೇಲು ಬಾಯ್ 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 ಟ್ರಿಪ್ಸ್ ಬಾಯ್ ಬಾಯ್ ಗುಡ್ ನೈಟ್ ಕರೆಂಟ್ ಬೋಂಡು ಬರ್ತೇನೆ